ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಥರ್ಸ್ಡೇ ತರಕ್ಕೆ ಎಣ್ಣೆ ಪಾಡ್ದೆ ಅವೆ ಸರಿ ಯಾನು ತನಿಷ್ ಮಿಯರೆ ಪೋತೈತೆ ಇನಿ ಸಡನ್ ಆದಿತ್ತೆ ಒಂಜಿ ಪ್ಲ್ಯಾನ್ ಆಯ್ನಿ ದಾದಾ ಪಂಡ ಕರಾವಳಿ ಉತ್ಸವಕ್ಕೆ ಪೋಪುನ ಪ್ಲ್ಯಾನ್ಸ್. ಕರಾವಳಿ ಉತ್ಸವದ ಗ್ರೌಂಡ್ ಮುರಾಣಿ ನಾನು ವೀಡಿಯೋ ಮಲ್ತದ ನಿಕ್ಕನೊಟ್ಟು ಭಾರಿ ಶೋ ಕೂಡ ಶೇರ್ ಮಲ್ತದೆ. ಇತ್ತೆ ಪಿರೋರ ಸೆಕೆಂಡ್ ಟೈಮ್ ಪೋವುದಿಲ್ಲ ಎಣ್ಣೆ ಪಾಡ್ದೆ ಅವೆ ಹಿಂಗೆ ಗೊತ್ತಿತ್ತು ನಾನು ಎಲ್ಲೇನೆ ತರಕ್ಕೆ ಎಣ್ಣೆ ಪಾಡ್ದೆ ಗೊತ್ತಿಜ್ಜಿ ಸಡನ್ ಪ್ಲ್ಯಾನ್ ಮಲ್ತೀನಿ ಒಂದು ವೇಟ್ ಕಾರ್ತಿ ನಿನ್ನ ಮಂಡೆಡ್ ಪೂರ ಪಾಯಿಂಟ್ಸ್ ಉಂಡು ಸ್ಲೋ ಆತ್ಪನ ಹೆಂಗೆ ಕ್ಯಾನೆ ಸಮಾಧಾನ ಮಲ್ತುನು ಅಂಚ ಇತ್ತೆ ಪಿದಾಡ್ರೆ ಉಂಡು ತನಿಷಿತ್ತೆ ಮಿಯರೇ ಪೋಯ್ನಿ ಗೊತ್ತುಂಡೆ 4:30ಗೆ ಆಂಟಿ ನಾಕು ಪೂರ ಬರ್ಪೇರ ಆಂಡಕ್ಕೆ ಏನು ಮೇರೆ ಹೆಂಗೆ ಗೊತ್ತು ಜಿ ನಾನು 1 hour ಈ ತರೆಟ್ ಕುಜಲ್ಡಿತ್ತಿನ ಎಣ್ಣೆನ ಮಾತಾಡ್ದಿತ್ತು ನಾನು ಹೆಂಚೋ ಪಿದಾಡ್ವೇನದು ಅದನ್ನು ಗೊತ್ತುಜಿ ಪಿದಾಡ್ಗ ಮನ್ಪರೆ ಅಪ್ಪು ಜಾಯ್ ಮೀಯರೆ ಪೋತೆ ಆಯ್ನ ಒಂಜಿ ಅರ್ಧ ಗಂಟೆ ಉಂಡು ಇಡೀ ನೀರು ಇಡೀ ಖಾಲಿ ಮಂತ ಉಡ್ಪೇರು ನಮಗೆ ಇತ್ತೆ ಪನೋಡು ಆಯ್ಕ ಒಂಜೇ ಬಕೆಟ್ ನೀರು ನೀಲ ಅಂತ ತನೀಶ್ ತನಿ ಒಂಜೇ ಬಕೆಟ್ ನೀರು ಮೀಲ ಬೇಗ ಬಲ ಪ್ಲೀಸ್. ಎಂಕಲ ಪಿದಾಡ್ರೆ ಉಂಡು ಇಜಿನ 2 hours ಮೀಟ್ಪಾಯೆ ಡ್ರೆಸ್ ರೆಡಿ ಮಂತ ಗುಪ್ಪಾಯೆ ಬರೋಷ್ಟರಲ್ಲಿ ಯಾ ನೋವು ಪಾಡು. ಐ ಹ್ಯಾವ್ ಅ ನ್ಯೂ ಔಟ್ಫಿಟ್ ಯಾ ಕಾಟನ್ದ ಅಜಿಯೋಡ್ ಕಂತಿನ ಯಾನ್ ಮುರಾಣಿ ಪಂಡೆ ಐತೆ ನಿಕಲಿಗೆ ದಿಸ್ ಒನ್ ಇದನ್ನು ಹಾಕ್ತೀನಿ. ಲೆಟ್ಸ್ ಗೆಟ್ ರೆಡಿ. ಇತ್ತೆ ಡರ್ಟಿ ಆದಿಲ್ಲ. ಓ ಮೈ ಗಾಡ್ ನೋ ಮೈ ಕಬಡ್ ತೋಚ್ ಬರೀ ಜಿಂಕ್ ಬ್ಲರ್ ಮನ್ಪೆ. ಓಕೆ ಇನ್ನಿತ್ತ ವೀಡಿಯೋ ಶುರು ಮನ್ಪುಗ ಇನಿ ಫುಲ್ ಕರಾವಳಿ ಉತ್ಸವದೇನೆ ವೀಡಿಯೋ ಅಂತೂ ಉಪ್ಪುಜಿ ಬಟ್ ಒಂದು ಚೂರು ತೊಚ್ಪಾವೆ ಆಯ್ತು ದಾಯಪಣ ಮುರಾಡಿ ಮಾತಾ ನೀಟದು ನಿಕಲಿಗೆ ಎಕ್ಸ್ಪ್ಲೋರ್ ಮಂತದೆ ಏನು ಒಂಜಿ ಶಾಪ್ಲ ಬುಡಂದೆ ಆಲ್ಮೋಸ್ಟ್ ಮಾತೆಲ್ಲ ಏನು ನೀಟದು ನಿಕಲಿಗೆ ಕ್ಯಾಪ್ಚರ್ ಮಲ್ತದ್ದು ಕರಾವಳಿ ಉತ್ಸವದ ತೊಚ್ಪಾದೆ. ಸೊ ಇನಿ ಒಂದು ಚೂರು ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ಬರ್ಪುಂಡು ದೂರ ಮಾತಾ ಪೋಯಾನ್ ಶೇರ್ ಮನ್ಪೆ ಓಕೆನಾ. ನೆಕ್ಕೆ ಇಸ್ತಿರಿಲ್ಲ ಉಂಡು ಪೂರ ರೆಡಿ ಉಂಟು. ಸೊ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಮುರಾಣಿ ಸಂಡೇ ಬಂದಾಗ ಎಂಚಾಯ್ತು ಮೂಲ್ ರಶ್ ಇನಿ ತೂಲೆಗೆ ಇನಿ ಗುರುವಾರ ವೀಕ್ ಡೇ ಆಯ್ನ ಕಾರಣ ಜನ ಇಜ್ಜೇರು ಟಿಕೆಟ್ ದಲ್ಪ ಕ್ಯೂ ಇಜ್ಜಿ ಮುರಾಣಿ ಮುಲ್ಪಾಡ್ದು ಆ ಗೇಟ್ ದಪ್ಪಿದಾಯಿ ಮುಟ್ಟ ಇತ್ತುಂಡು ಕ್ಯೂ ಇನಿ ಇಜ್ಜಿ ಇನಿ ಫುಲ್ ಫ್ರೀ ಆದುಂಡು ಮಾತ್ರ ದೊಂಬುಂಡು. ಐನರೆ 6 ಗಂಟೆಗೆ ಬರೋಡ ಅಪ್ಪಾಗ ಖುಷಿ ಆಪೋಣ ಇಂಚಿಡ್ದು ಪೋರೆ ಡೈರೆಕ್ಟ್ ಪೋಲಿ ಐನಿ ಟಿಕೆಟ್ ಕೌಂಟರ್ ಅಂದು ಮುರಾಣಿ ಆ ಗೇಟ್ ಮುಟ್ಟ ಇತ್ತುಂಡು ಇನಿ ಏರ್ಲ ಇಜ್ಜೇರು ಖಾಲಿ ಅಂದು ಗೊತ್ತಾಣ. ಟುಡೇ ಇಸ್ ಥರ್ಸ್ಡೇ. 1 2 3 4 5 6 7 8 ಎಡ್ಮ ಜನ ಬೈದ. ನೋಟ್ ಇಂಪಾರ್ಟೆಂಟ್ ಮುರಾಣಿ ಅಂಕುಲ್ ಸಂಡೇ ಬತ್ತಿನತ್ತೆ ಟಿಕೆಟಿಗೆ 100 rupees ಇತ್ತುಂಡು ಒರಿಯಾಗು ಇನಿ ಜಸ್ಟ್ 40 rupees ಎಂಟ್ರಿಗೆ. ಫುಲ್ ಖಾಲಿ ಹಾಕೊಂಡುಂಡು ಏರ್ಲ ಇಜ್ಜೇರಿನಿ ಆರಾಮತ್ತು ಓಲಿ ಒಂಜಿ ತ್ರೋಗು 50 rupees ಬೊರ್ಚಾಂದ ಆಂಟಿ ಏತ್ಗೆ ಉದಯಪುರ ಉಂಡಪ್ಪೀರ ಏತು ಬೋಲ್ ಬಾಲೆ ಬೇಡ ಇಲ್ಲ ಇಂದಿನ ಕಾರ್ಯಕ್ರಮ ಗೊತ್ತಿಲ್ಲ. ಸ್ಟೇಜ್ ರೆಡಿ ಆಗ್ತದೆ ಮಾತ್ರ ಮೊಕಲೆಗೆ ಆಂಟಿ ನಕಲೆಗೆ ದಾಲ ಇಚ್ಚತ್ತ ಅಂಚ ಫೀಲ್ ಆವೊಂದುಂಡು ಜನ ಇಜ್ಜಿನ ಅಂಚೆನೆ ಫೀಲ್ ಆಪು ದಾದ ಗೊತ್ತುಂಡ ಇದು ಬೇಗ ಏರ್ ಬರ್ಪೇರು ಅಂದು ಏರ್ ಬರ್ಪೇರು ಇದು ಬೇಗ ಮೊಕಲ ಒಂಚ ವೇತನೆಯ ಕುನಾಫ ನಿಕಲೆಗೆ ಅಂಚನೆ ಆಪುನು ತೂನಾಗ ನಿಕಲೆಗೆ ಜನ ಇಜ್ಜಿ ಶೇಖರ್ ಅಂಚ ನಿಕಲೆಗೆ ಅಂಚ ಫೀಲ್ ಆಪು ಮುರಾಣಿ ಬೈದೋಡು ಏನ ವೀಡಿಯೋ ತೂಲೆ ಗೊತ್ತಾಪು ಕರಾವಳಿ ಉತ್ಸವದ ಇಡೇ ಬೈದೇರು ಮಟ್ಕೆದಲ್ಪ ನೀಕುಲೆ ಏನೇ ತೂಲೆ ಕರಾವಳಿ ಉತ್ಸವ ಬಿಡ್ದು ಒಂದು ಮುರಾಣಿ ಮಿಸ್ ಆತ ವೀಡಿಯೋ ತುಕ देतोनवारा कलर तू क्या आंटी देतोनवारा हाँ
ದೀಪಾವಳಿಗೆ ಶೋಕ್ ತೋಜು ಇಂದು ರೋಬನ ಒತ್ತರೆಡ್ಡ ಓ ಫುಲ್ ಖಾಲಿ ಒಕ್ಕ ಬಯ್ಯ ಬರ್ಪೇರು ಮಾತಿಲ್ಲ ಕತ್ತಲಿಗೆ ಈ ದೊಂಬುಗೆ ಏರ್ ಬರ್ಪೇರು ಲೈಟ್ ಪೂರ ಪಾಟ್ನಾಗ ಶೋಕ್ ತೋಜುಂಡು ಐಕೆ ಪನ್ಪುನ್ ಜನ ಉಪ್ಪುನಾಗನೆ ಬರೋಡಿ ಜುಂಡು ಬೋರ ಖಾಲಿ ಚೇರು ಭವ್ಯ ತೂ ಒಂದು ವೀರ್ನ ತಾತಾಯ ವಿಡಿಯೋ ಮತ್ತು ತುಂಬುಗು ಬಿಸಿಲು ಯಾನ್ ಅಂಚನೆ ಪಾಡ್ವೆ ಶೇಖರ್ ಪಾತೆರಡ पूरा भाई फुल बात तो ना का पूरा खाली खाली जाना ये तो तेरी ಶೇಖರ್ ಉಡನ್ ಪಾಡ್ವೆ ದೇ ಇದು ರೋಸ್ಟ್ ಕೊಟ್ಟು ಬೇಗ ಭವ್ಯ ಉಪ್ಪಡಿನ ಮುಗಿಪೋಲ ಟೇಸ್ಟ್ ಉದುತು ಲೈಟಿಂಗ್ ಆನ್ ಆಂಡ್ ಗಣೇಶ್ ಅಪ್ಪಳತ್ತ ಬೋಟಿ ಆರು ವಿಶೇಷ ಆದ್ರೆ ತಲಕಾಯ್ದ ಅಪ್ಪನ ಪತ್ತೊಂದೇರಿ ಮೇರಿ ಮ್ಯಾಡ್ ಆತಿರ್ಯ ಮ್ಯಾಡ್ ತನಿಷ್ ಓ ಎನ್ಶಿನಾನ ಅಪ್ಪಳದ ಒಂದು ಹೋಯ್ತಾ ಆಂಟಿ ಅಪ್ಪಳ ತುಕೆ ತುಕೆ ಅತ್ತ ಖಾರ ಹಪ್ಪಳ ಒಂದು ಇನ್ನೊಂದು ಚಾಕ್ಲೇಟ್ ಹಾಟ್ ಬ್ಯಾಗ್ ಬರ್ತಿದೆ ಬಟಾಟದ ಹಪ್ಪಳ ತೆತ್ತೊಂದಿಲ್ಲ ಶಾಪಿಂಗ್ ಆದ ಬತ್ತೇರು ಪಿರೊಂತೇರು ಒಂಜುಪ್ಪಡ ಅಂತ ಹಾಂಡದಿತ್ತೊಂದು ಪಿರೊಂಜುಪ್ಪಡು ಆಂಟಿ ತೂಲೆ ಆಂಟಿ ಮೇರ್ ಶೇಖರ್ ಈ ತುಪ್ಪಡುಂಡು ಯಪ್ಪ ಐ ಕೀರೆ ಅವಡು ಕ್ಲಾಸ್ ಸ್ಟಾರ್ಟ್ ಅಂಡ್ ಹೆಚ್ಚಿನ ಸ್ಮೆಲ್ ಟೆಂಪ್ ಬಂತೊಂದು ಉಪ್ಪಡ್ದ ಅಯ್ಯೋ ಸೀರಿಯಸ್ಲಿ ನನ್ನ ಫೇವ್ರೆಟ್ ದಾಲ್ ಉಂಡ ದಾದ ಮತ್ತು ಉಂಟು ಬಟಾಣಿ ഞാനൊന്നും തെത്തുണ്ടല്ല എന്നെ ഫേവറേറ്റ് ನಂಗೆ ಬೇಡ ಹಸಿವಿಲ್ಲ ಕುಟ್ಟೊಚ್ಚಿ ಬಾಲೆ ದೊಡ್ಡಗ ಆಂಡ್ ಪೂರ ಬಲ್ತೊಂದುಲ್ಲೇರಿ ನಾನು ವಿಡಿಯೋ ಮಾಡ್ತೇನೆ ಬ್ಲರ್ ಆತೀರಿ ಸತ್ಯ ಬುರ್ಚ ಆಂಟಿ ಶಕುಂಡೆ ಅಲೆ ಅವನು ಸೀರೆ ಸೀರೆ ಅಯ್ಯೋ ಬಾಳ ಪೊಯ್ ಪೊಯ್ ಪಿಲಿ ತಬಾಯ್ದಲ್ಲ ಅಂದ್ ತೂವರೆ ಇಜ್ಜೈರೆಗ್ ಬಲೆ ಬಲೆ ಪೋಲೆ ಪೋಲೆ ಎಂಟ್ರಿ ಕೊಡ್ಲೆ ಅವ್ರಿಗೆ ಪೋಲೆ ಆಂಟಿ ಸ್ಟೆಪ್ಸ್ ಉಂಡ ಆಂಟಿ ಈರ್ ಬಲೆಗೆ ಲೆತ್ತೊಂದು ಪೊಪ್ಪೆ ಈರ್ ಬಲೆಗೆ ಮಕ್ಕಳು ಪೋಡಿ ಉಣ್ಯ ಸ್ಟೆಪ್ಸ್ ಉಂಡು ಪೋಲೆ ಆಂಟಿ ಸ್ಟೆಪ್ಸ್ ಉಂಡು ಆಂಟಿ ಅಯ್ಯೋ ದೇವರೇ ರಡ್ಡೆ ಸ್ಟೆಪ್ ಆಂಟಿ ಆಂಟಿ ಬಲೆ ಈರ್ ಬಲೆ ಬಲೆ ಪೋಲೆ ಏನನ್ ಪತ್ತಲೆ ಬಲೆ ಲೈಟ್ ಉಂಡು ಆಂಟಿ ಆಂಟಿ ಅಲ್ಲೇ ಅವ್ರು ಬ್ಲಾಕ್ ಮಾಡ್ತಿದ್ದಾರೆ ಸಾದಿ ಬಲೆ ಹೆಚ್ಚಿನ ಅವಸ್ಥೆ ಈತು ಬಲ್ಪುಂಡು ಬಲೆ ಪನ್ಪೆಯನ
సీమ బతుడు ఆతే అండ్ ఫినిష్ సీమ బతుడు మల్లేజీ ఇట్స్ ఓకే ఓన్లేదంటే అప్పుడు పై ఇచ్చారు నన్ను అలా ముల్పడుతూ ఫుల్ కత్తలే అవే ఒక్కడే నీరుండు ములు అంటే నీరుండు ములు చండి ఓకే అయ్యయ్యో ఆకులు పోదు ముట్టియేరు ఆకులు బత్తు చేయడ దాద మల్పుని అని అండ్ నా ఆకులు పోడిది ఉంతుంది పూరావులే ಅಂದು ಪಾಪ ಎನ್ನ ಮಗೆ ಅಲ್ಲ ರೇನ್ ಪತ್ತಾರು ಬೂರ್ವೇರು ಏರು ಅರೆ ಒಂದು ತೂಲಗೆ ಅವಸ್ಥೆ ಮಕ್ಕಳು ಮುಖ ಸ್ಟೆಪ್ಸ್ ಆಗುತ್ತೆ ಆಪುಜಿಯಾಗೆ ವಾ ಅವಸ್ಥೆ ಮಕ್ಕಳನ್ನ ಭವ್ಯ ಬಾಲೆದನೆ ಪಟ್ಟು ಬಲ್ತೊಂದುಲ್ಲೋಲು ಅವಳ ಬರ್ತಾ ಇರಕಲೆ ಮೂಲೆ ನೂರಾಗ ಅಲ ಮೂಲು ಪುರಾಣಿ ಕತ್ತಲೆಡ್ ವಾಟರ್ ಫಾಲ್ ಸರಿ ತೋಜುದು ಇರ್ತೆ ತುಕ ಉಮೇನ್ ಬರ್ತುಜೆರ ಅನ್ ಮಕ್ಕಳು ತಿರೋರ ಸೆಕೆಂಡ್ ಟೈಮ್ ತೊಚ್ಕೊಂಡುಲ್ಲೆ ಬರೊಂದುಲ್ಲೆ ಎಕ್ಕ ಮಾತ್ರ ವಿಡಿಯೋ ಪಾಡಿನೆ ನೆರಡೆದ ಸುರಿ ಮಳೆ ನೀವು ಮಾತಾಡ್ದೆ ಇದನಾ ನೀವು ಪಾಡ್ಬಾನ ಯೂಟ್ಯೂಬ್ಗೂ ಪರವಾಗಿಲ್ಲ ಇಟ್ಸ್ ಓಕೆ ದಾದಾ ಹಾಂ ವೀಕ್ಷಣ ಗೋಪುರ ಪೀಡ ತೂಯ್ಬೇಕನ್ನೆರ್ಲೆ ಆಂಟಿ ಅವೆ ತೆನೆ ರುಚಿ ಆರ್ನ ಒಂದು ಶೇಖರ್ನ ಭಾಷಣ ಅವನು ಒಂದು ಪೂರ ತೊಚ್ಪಾದೆ ಮಕ್ಕಳೇನು ಪೂರ ತೂತೇರಾ ಹಳ್ಳಿ ಮನೆ ಕೋರಿ ಮನೆ ಒಂದೊಂಜಿ ಮೀನ್ ಮಿಸ್ ಆಗ್ತದೆ ನಾ ವಿಡಿಯೋ ಭಾರಿ ಮಲ್ಲ ಗಾತ್ರದ ಒಂಜಿ ಆಮೆ ಹೇಗರ್ದು ಚಂದ ಸಾಧನೆ ಮಲ್ತು ಬರ್ತೀರಿ ಮಾತಿಲ್ಲ ಆಂಟಿ ವ್ಯಕ್ತಿ ಪಂಡ ಕೆಟ್ಟರು ಒಂದನೇ ನನ್ನ ಫೇವ್ರೆಟ್ ಮೂಲತೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಣ ಅಂದು ಸಂಗೀತ ಕಾರ್ಯಕ್ರಮ ಪೂರ ಈ ಶಾಪ್ದವಲ ಇಲ್ಲೇರು ಬುಡಕಟ್ಟು ಸಂಸ್ಕೃತಿ ಮತ್ತು ವಸ್ತು ಪ್ರದರ್ಶನ ನೆತ್ತೋಲ ಇಲ್ಲೇರು ಮಣ್ಣದ ಮಾತ ತೋಪುಲೇನ್ ಮಾತ ತೂವೊಂದುಲ್ಲೇರು ಯಾನ್ ಪಿದೈ ಬೈದೆ ಯಾನ್ ಮುರಾಣಿ ತೂತೈತೆ ಬೋರ ಅವನುಂಡು ಉಂದಾದೆ ಈಗಲ ಗೊತ್ತಿತ್ತಿನ ಕಮೆಂಟ್ ಮಲ್ತೆ ಪನ್ಲೆ ವಾಟ್ ಇಸ್ ದಿಸ್ ನಾವು ಸ್ಕ್ರಬ್ಬರ್ ಅನ್ನು ಗೆಸ್ ಮಲ್ತೆ ಅವೇ ಕಮೆಂಟ್ ಮಲ್ಪೋಚಿ ಯಾನೆ ಆನ್ಸರ್ ಪನೊಂದುಲ್ಲೆ ಮೋಸ್ಟ್ಲಿ ಸ್ಕ್ರಬ್ಬರ್ ಉಪ್ಪು ಕಾರ್ ಉರ್ದುನ ಅಂದ ಬೊಕ್ಕಾರೆಡ ಕೇಂಡೆ ಅಂದಿಗೆ ಕಾರ್ ಉರ್ದುನ ಸ್ಕ್ರಬ್ಬರ್ ಕುನಾಫಾ ಅಲ್ಲೇ ಆಂಟಿ ಕುನಾಫಾದ ಅಂಗಡಿ ಏರೆಗ್ಲಿ ಇಷ್ಟ ಇಚ್ಚಿ ದಿಸ್ ಇಸ್ ಕುನಾಫಾ
ಹಿಂಗ್ ಮಸ್ತ್ ಬೋಡಿ ಅಪ್ಪ ನಾನು ಬರ್ಬಿಡ್ತೀನಿ ಸಮಯ 5 ಗಂಟೆ ಇತ್ತೆ ಜನ ಬರ್ರೆ ಸ್ಟಾರ್ಟ್ ಆಯ್ರು. ದಿಸ್ ಇಸ್ ದ ರೈಟ್ ಟೈಮ್ ಟು ವಿಸಿಟ್. ತುಕ ಬಾಲೆ ಅಲ್ಲ ಓ ಚಾನಲ್ ದಕುಲ್ ನಮ್ಮ ಕುಡ್ಲ ದಕುಲ್ ಏಯ್ ಪಾತೆರ್ ಒಂದುಲ್ಲೆರೆ ಹಾಯ್ ಪನ್ನರೆ ಅಯ್ಯೋ ಮ್ಯಾಡ್ ಜೈಂಟ್ ವೀಲ್ ಆಂಟಿ ತೂಪುನು ಪೋಯ್ ಬಲೆ ಆಯ ಒಳ್ಳೆ ಬಾಲೆ ಚಟ್ನಿ ಹೋಗ್ತೀನಿ ಅಮ್ಮಯ್ಯ ನೀರಲ್ಲ ವೀಡಿಯೋ ಸೈಡ್ ಮಲ್ಲೈ ಬೊಚ್ಚ ಆಂಟಿ ಆಣ್ ಮನಸ್ಸಿಂಗ್ ಮಾತೆಲ್ಲ ಇಲ್ಲ ಇದಾಗ್ಯಾ ಇನ್ನಿತ ವಿಡಿಯೋ ಇಟ್ಟೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.